ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಇನ್ನಿಗಲೆ ಎಗ್ ಫ್ರೈಡ್ ರೈಸ್ ಎಂಚ ಮಲ್ಪುನ್ ತೋಜಾವೆ. ಎಗ್ ಫ್ರೈಡ್ ರೈಸ್ ಮಲ್ಪರೆ ಯಾನ್ 1 ಕಿಲೋ ಬಾಸುಮತಿ ಅರಿಗೆ ತಂದೆ. ಈ ಅರಿನ್ ಲಾಯ್ಕ್ ಆದಿತ್ತೆ ವಾಶ್ ಮಲ್ಪೆ, ಅರ್ಕಂಜಿ ದೆಪ್ಪು. ಅರ್ಕಂಜಿ ದೆತ್ತುಂದೇನು ಅರ್ಧ ಗಂಟೆ ದೀವರೆ ಉಂಡು ನೀರ್ ಪಾಡ್ದು. ಇತ್ತೇನು ಅರ್ಕಂಜಿ ಗೆತ್ತುಂದೇನು ಅರ್ಧ ಗಂಟೆ ದೀಪೆ. ಅವು ಅರ್ಧ ಗಂಟೆ ಅವನ ಮುಟ್ಟ ಯಾನ್ ನಿತ್ತೆ ಒಂಜಿ ನುಪ್ಪುಗ್ ನೀರ್ ದೀಪೆ. ಇತ್ತೆ ನೀರ್ ದೀತೆ, ನೀರ್ ಒಂತೆ ಮಸ್ತ್ ದೀಕ ನಮ ತೇಕ್ ಪಂಡ ಉಪ್ಪು ಪೊಡಿ ಪೊಡಿ ಆದ್ ಬರೋಡು, ನೀರ್ ಕಮ್ಮಿ ಆಂಡವು ಅಂಟಂಟ ಆಪುಂಡು. ಇತ್ತೆ ನೀರ್ ಬೆಚ್ಚ ಆತುಂಡ ತೂಕ ನಮ ನೀರ್ ಸರಿಯಾದ ಕೊದ್ಯೊಂದು ಬರೋಂದುಂಡು. ಈ ಕೊದ್ಯೊಂದು ಬರ್ಪಿನ ನೀರ್ಗ್ ಒಂಜಿ ಚಮಚದ ಎಣ್ಣೆ ಪಾಡ್ಗ. ಒಂದು ಎಣ್ಣೆ ಪಾಂಡ ನುಪ್ಪು ಅಂಟೂಚಿ ಬುಡ್ದು ಬುಡ್ದು ಬರ್ಪುಂಡು. ಇತ್ತೆ ಒಂದು ಅರ್ಧ ಗಂಟೆ ನನೆತ್ತೀತಿನ ಅರಿನ್ ನಿಕ್ ಪಾಡ್ವೆನ್. ಇತ್ತೇನ್ ಪೂರ ಅರಿ ಪಾಡ್ದು ಗೆತೊಂದೆ. ಇತ್ತೆ ಒಂದೆ ನಮ್ಮ ಬಾಯ್ದಿದ್ ಬೆಯ್ಯರೆ ಬುಡ್ಕ. ಒಂದಿತ್ತೆ ಬೆಯ್ಯೊಂದು ಬತ್ತುಂಡು. ಲಾಯ್ಕ್ ಅದ್ ಕೊದ್ಯೊಂದುಂಡಲೆ ಈತ್ ಬೇಯ್ತುಂಡ ಯಾವು ಮಸ್ತ್ ಬೇಯ್ತು ಪೋರ ಬಲ್ಲಿ ಬೇಯ್ತು ಪೋಂಡ ಫ್ರೈಡ್ ರೈಸ್ ಎಡ್ಡೆ ಆಪುಜಿ. ಇತ್ತೇನ್ ಒಂಜಿ ಆಜಿ ತೆತ್ತಿಗೆ ತೊಂದೆ. ಆಜಿ ತೆತ್ತಿನ ಸರಿ ಅದನ್ ಮಿಕ್ಸ್ ಮಲ್ಪುವೆ. ಚೂರು ಉಪ್ಪು ಪಾಡುವೆ ಅನ್ನಿಕ್ ರುಚಿಗೆ ಬೋಡೈನದು. ಇತ್ತೇನ್ ತವಾ ಬೆಚ್ಚದೀತೆ, ತವಾ ಕೊಂಚೂರು ಎಣ್ಣೆ ಪಾಡುವೆ. ಎಣ್ಣೆ ಪಾಡ್ನೆ ಸರಿ ಬೆಚ್ಚ ಆವಡು. ನುಪ್ಪು ಮಸ್ತ್ ಬೇಯ್ತು ಪೋಣುಂದು ಅಂದಾಜಿ ಆನಂಡ ನಮಕ್ ಒಂಜಿ ಗೊತ್ತಾಂಡ ಪಕ್ಕ ಐಕ್ ಚಪ್ಪೆ ನೀರ್ ಪಾಡ್ಲೆ. ಒಂತೆ ಚಪ್ಪೆ ನೀರ್ ಪಾಡ್ದು ಅರ್ತದಿಗೆ ತೊನ್ನೆ ಅದ ಒಂತೆ ಅಂಡಲ ಬೇಯ್ತಿನ ಆತು ಉಂದಾಪುಜಿ. ಈತನ ಒಂದು ಆಮ್ಲೆಟ್ ಮಲ್ತದು ಇಂದೆನ್ ಸರಿ ಇಟ್ಟು ಕಾಯಾದ್ ಕಟ್ ಮಲ್ತಿಗೆ ತೊನ್ವೆ. ಇತೇನ್ ಆಜಿ ತೆತ್ತಿದಲ್ಲ ಆಮ್ಲೆಟ್ ಇಂದೆನ್ ಉಲ್ಟಾ ಪಾಡ್ದು ಬೊಕ ಕಟ್ ಮಲ್ತಿಗೆ ತೊನ್ವೆ. ಸರಿಯಾದ ಕಾಯೋಡು ಎಂಚ ಕಟ್ ಕಟ್ ಮಲ್ತಿಗೆ ತೊಂಡೆ. ಚೂರು ಮಲ್ಲ ಮಲ್ಲ ಕಟ್ಟೆ ಮಲ್ತಿಗೆ ತೊಂದೆ. ಇತ್ತೇನು ಒಂಜಿ ತೋಪುಗು ಗ್ಯಾಸ್ ಪೊತ್ತದೀತೆ ಎಣ್ಣೆ ಪಾಡ್ವೆ. ಎಣ್ಣೆ ಒಂಜಿ 5 ಚಮಚದಾತ್ ಪಾಡ್ವೆ. ದಾಯಿಕ್ ಪಂಡ ಫ್ರೈಡ್ ರೈಸ್ ನುಪ್ಪು ಪೋದು ಬೊಕ್ಕ ಅಂಟುದ್ ಕುಲ್ಲರೆ ಬಲ್ಲಿ ತಿರ್ತು ತೋಪ್ದ ತಿರ್ತುಡು. ಐಕೋಸ್ಕರ ಎಣ್ಣೆ ದಪಸ ಒಂಚೂರು ಇತ್ತಂಡ ಲಾಯ್ಕ್ ಆದ್ ಫ್ರೈಡ್ ರೈಸ್ ಲಾಯ್ಕ್ ಆಪುಂಡು. ಟೇಸ್ಟ್ಗ್ಲ ಎಡ್ಡೆ ಆಪುಂಡು ಬೊಕ್ಕ ಮಲ್ತಿನಾಲ ಶೋಕ್ ತೋಜುಂಡು, ತೂವರೆಗ್ಲ ಚೋಕು ಬಾಯಿಗ್ಲ ರುಚಿ ಆಪುಂಡು. ಇತ್ತೇನ್ ಬೆಳ್ಳುಳ್ಳಿ ಒಂಜಿ 5 ಬೆಳ್ಳುಳ್ಳಿನ ಕಟ್ ಮಲ್ತಿಗೆ ತೊಂದೆ. ಬೊಕ್ಕ ಒಂಜಿ ತುಂಡು ಶುಂಠಿ ಸರಿಯಾದ ಫ್ರೈ ಮಲ್ಪುಗ. ಒಂದು ಫ್ರೈ ಒಂದು ಬನ್ನಾಗ ಸ್ಪ್ರಿಂಗ್ ಆನಿಯನ್ ಗೆ ತಂದೆ. ಐತೆ ಖಾಲಿ ನೀರುಳ್ಳಿನ ಮಾತ್ರ ಕಟ್ ಮಲ್ತಿಗೆ ತಂದೆ. ಐತೆ ತಪ್ಪುನ್ ಬೇತನೆ ಕಟ್ ಮಲ್ತು ದೀತೆಯನ್ ಬೊಕ್ಕ ಪಾಡ್ರೆ ಉಂಡು. ಒಂದು ಒಂತೆ ಫ್ರೈ ಒಂದು ಬನ್ನಾಗ ನೆಕ್ ಸಿಮ್ಲ ಮುಂಚಿ ಕ್ಯಾಪ್ಸಿಕಮ್ ಒಂದೇನು ಉದ್ದ ಉದ್ದ ಕಟ್ ಮಲ್ತಿಗೆ ತಂದೆ ಅವೇನ್ ಪಾಡೊಂದು. ಒಂದು ಪೂರ ಸರಿ ಫ್ರೈ ಆವಡೊಂದಿಚ್ಚಿ ಸಿಮ್ಲಾ ಮಿರ್ಚಿ ಪೂರ ಒಂದು ಚೂರು ಪಜ್ಜಿ ಪೋಡ ಅದನ್ನೇ ಟೇಸ್ಟ್ ಆಪಿನಿ. ಮಸ್ತ್ ಬೇಯ್ತು ಪೋಂಡ ಬಿಚ್ಕ ಆಪುಂಡು ಎಡ್ಡೆ ಆಪುಜ ತಿನ್ರೆಗ್. ಹದಾ ಒಂಜಿ ಫ್ರೈ ಒಂದ್ ಬನ್ನಾಗನೆ ನಾವ್ ಬೇತೆ ಪೂರ ವಸ್ತು ಪಾಡೋಡು. ಮಸ್ತ್ ಬೇಯ್ಪಾಗೆ ತೊಂದ್ರೆ ಬಲ್ಲಿ. ಇತ್ತೇನ್ ರುಚಿಗೆ ಬೋಡನ ಉಪ್ಪು. ಯಾನ್ ನುಪ್ಪು ಮಲ್ಪನ ಖಾಲಿ ಎಣ್ಣೆ ಪಾಡ್ದೆ ಉಪ್ಪು ಪಾಡ್ದುಜಿ. ಐಕೋಸ್ಕರ ಯಾನ್ ಈತ ಉಪ್ಪು ಪಾಡೊಂದುಲ್ಲೆ. ನಿಕಲೆಕ್ಲ ಉಪ್ಪು ಹೆಚ್ಚಿ ಕಮ್ಮಿ ಆಂಡ ನಿಕುಲು ನಿಕಲ ರುಚಿ ತೂದು ಉಪ್ಪು ಪಾಡ್ಲೆ. ನುಪ್ಪುಗೆ ಅನ್ ದಾಯ ಪಾಡ್ದಿಜಿ ಪಂಡ ನಿಕೆನ್ ಸೋಯ್ ಸಾಸ್ ಪೂರ ಪಾಡ್ವೆ ಬೊಕ್ಕ ವಿನಿಗರ್ ಪೂರ ಪಾಡ್ವೆ. ಉಪ್ಪುಲೆನ್ ಸುರುಟೆ ಪಾಡ್ದೆಡ ಉಪ್ಪು ಮಸ್ತ್ ಆಂಡ ಬೊಕ್ಕ ದಾಲ ಮಲ್ಪುನ ಚಾಪುಜಿ ಪಕ್ಕೊಡು. ಐಕ್ ಬೇತೆ ಐಡಿಯಾ ನಾಡೋಡು ಆಪುಂಡು. ಐಡ್ದ್ ನಮ್ಮ ಉಪ್ಪು ಬೊಕ್ಕನೆ ಪಾಂಡರ ಗಳಿಜ್ಜಿ. ಯಾಕೆ ಇತ್ತೆ ಉಪ್ಪು ಪಾಡ್ನಿ. ಇತ್ತೆ ಅನು ಒಂಜಿ 5 ಅಜಿ ಕಾಯಿ ಮುಂಚಿನ ಲಾಯ್ಕ್ ಮಲ್ತು ಪೇಸ್ಟ್ ಮಲ್ತಿಗೆ ತೊಂದಿ. ಅವೆನ್ನ ಲಾಯ್ಕ್ ಅಂತ ಫ್ರೈ ಮಲ್ಪು ಇತ್ತೆ. ಇತ್ತೇನ್ ಸೋಯಾ ಸಾಸ್ ಒಂಜಿ 2 ಚಮಚದಾತ್ ಪಾಡ್ವೆ. ಪಂಡ ನಾನು 1 ಕಿಲೋ ರೈಸ್ಗೆ ತೊಂದೆ. ಐಕ್ ಈತ್ ಬೋಡು ಸೋಯಾ ಸಾಸ್. ಒಂಜಿ ಚಮಚ ಒಂಜರೆ ಚಮಚದಾತ್ ಯಾನ್ ವಿನಿಗರ್ ಪಾಡಿಯೆ. 2 ಚಮಚದಾತ್ ಸೇಜ್ವಾನ್ ಚಟ್ನಿ. ಉಂದು ನಿಕ್ಕಲೆಗ್ ಆಪ್ಷನಲ್. ಬೋಡಿತ್ತುಂಡ ಪಾಡೊಲಿ, ಬೊಡ್ಚಾಂದ್ ಪಾಡೊಡ್ಚಿ. ಯಾನ್ ಒಂಚೂರು ಖಾರ ಖಾರ ಆದ್ ರುಚಿ ಆಪುಂಡು ಪಂದ್ ಪಾಡೊಂದುಲ್ಲೆ. ಇಜ್ಜಿಂಡ ನಿಕುಲು ಚಿಲ್ಲಿ ಸಾಸ್ ಪಿನಿ ಬೇತೆ ಎಕ್ಸ್ಟ್ರಾ ಪಾಡೊಲಿ. ಯಾನ್ ಸೆಜ್ವಾನ್ ಪಾಡ್ದೆ, ನೆತ್ತ ಟೇಸ್ಟ್ ಮಸ್ತ್ ಲಾಯ್ಕ್ ಆಪುಂಡು. ಇಂಚಲ ಮಲ್ತ್ ತೂಲೆ ನಿಕುಲು. ನನ್ನ ವಿಡಿಯೋ ಪೂರ ತೂಯಿನಕುಲು ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ ರೆಸಿಪಿನ್ ಪೂರ ಟ್ರೈ ಮಲ್ತದೆ ಎಂಕ್ ಕಮೆಂಟ್ ಮಲ್ಪ್ಲೆ. ಇತ್ತೆನಲ್ಲೇ 1 ಕಿಲೋತ ನುಪ್ಪು ಈತ್ ಆಪುಂಡು. ಈತ್ ಮಲ್ತಿಗೆ ತೊಂದೆ ಬುಡ್ದು ಬುಡ್ದು ಉಂಡು ಪೊಡಿ ಪೊಡಿ ನುಪ್ಪು. ಈತ್ ಪೊಡಿ ಪೊಡಿ ಆತನ್ ತುಲೆ, ಪೊಡಿ ಪೊಡಿ ಆತನ್. ಒಲ್ಲ ಮುದ್ದೆ ಮುದ್ದೆ ನುಪ್ಪು ಆಪುಜಿ ಅಂಚ ಮಲ್ತುಂಡ. ನೀರ್ ದೀವನಗನೆ ಒಂತೆ ಜಾಸ್ತಿ ದೀವೊಡೊಂದು ಅನ್ಪಂಡದೆ, ಜಾಸ್ತಿ ದಿಂಡ ಬುಡ್ ಬುಡ್ದು ಉಪ್ಪುಂಡು. ಇತನ್ ಪಾಡುವೆ ಒಂತೆ ಒಂತೆ ಒಂತೆನೆ. ಇತನ್ ಪ್ಲೇಟೆಡ್ ಪಾಡುವೆ, ಚಮಚೋಡು ಬಿರ್ಕುಂಡ್ ಬಂದೆ ಪ್ಲೇಟೆಡ್ ಪಾಡ್ನು. ಇತ್ತೆ ಒಂತೆ ಒಂತೆ ಇತ್ತಿಲಕನೆ ನಮ್ಮ ಒಂದಿನ ಮೋಪುಗ ಅದೇ ಪಂಡ ಮಸ್ತ್ ಒರಾನೆ ಪಾಡ್ದು ನಮ್ಮ ಮೋತು ಜಡ ನುಪ್ಪು ಕಟ್ ಕಟ್ ಆಪುಂಡು. ಅವಕ್ಕೆ ಎಡ್ಡೆ ಆಪುಜಿ ತುಂಡು ತುಂಡು ನುಪ್ಪು. ಒಂದು ಒಂತೆ ನುಪ್ಪೆ ಮಿಕ್ಸ್ ಇತ್ತಿನಕ್ಕೆ ಒಂತೆ ಒಂತೆನೆ ಮಿಕ್ಸ್ ಮಲ್ತುಂಡ ಅಂಚ ಆಪುಜಿ. ನುಪ್ಪು ಇಡೀ ಉಪ್ಪುಂಡು. ಪಕ್ಕ ಆಪಿನ ರೆಸಿಪಿ ಒಂದು ಫ್ರೈಡ್ ರೈಸ್ the. ಇತ್ತೆ ನಮ್ಮ ನಾರ್ಮಲ್ ಅರಿನ್ಲ ಇಂಚ ಮಲ್ಪೊಲಿ. ನುಪ್ಪುದ ನೀರು ಒಂತೆ ಜಾಸ್ತಿ ದೀದು ಬಿಡು ಎಣ್ಣೆ ಪಾಡು ಮಲ್ತುಂಡ ನಮಕ್ ಏಪಲ ಆಸೆ ಆಪುಂಡು ನಮ್ಮಡ ಅರಿ ಉಪ್ಪುಜಿ ಇಂಚಿನ. ಅದಾಗ ಆ ಅರಿ ಇಟ್ಲ ಆಪುಂಡು. ತೆತ್ತಿ ಕಟ್ ಮಲ್ತಿತ್ತಿನ ಆಮ್ಲೆಟ್ ಮಲ್ತಿದ್ದೀನಿ ಪಾಡೊಂದುಲ್ಲೆ. ಇತ್ತೆ ನೆಕ್ ಸ್ಪ್ರಿಂಗ್ ಆನಿಯನ್ ತಪ್ಪು ಕಟ್ ಮಲ್ತೊಂದೆ ಅವಿನಿತ್ತೆ ಪೂರ ಪಾಡುವೆ. ಸರಿ ಮಿಕ್ಸ್ ಮಲ್ಪುಗ ನಮ್ಮ ಸರಿ ಅದ್ ಮಿಕ್ಸ್ ಆತುಂಡು. ಏತ್ ಶೋ ಕಲ್ಲರ್ಲ ತೋಜುಂಡು, ಅತೆ ರುಚಿಲ ಇಪ್ಪುಂಡು. ಅಲ್ಲಿ ಬುಡು ಬುಡುದುಂಡು ಪೂರ ಮಿಕ್ಸ್ ಆಯಿ ಬೊಕ್ಕಲದಲ್ಲ ಅಂಟುದಿಜಿ, ಬುಡು ಬುಡುದೇ ಉಂಡು. ಇತ್ತೇನ ಒಂದೇ ಒಂಜಿ ಪ್ಲೇಟಿಗ್ ಸರ್ವ್ ಮಲ್ಪೆ. ಇತ್ತೇನ ಒಂಜಿ ಬೌಲ್ ಉಡ್ದು ಪ್ಲೇಟ್ ಪಾಡೊಂದುಲ್ಲೆ. ಚುಚ್ಚುರು ಮೆಲ್ಲ ಬೊಟ್ಟುದು ಗೆಪ್ಪುಗ ನಮ್ಮ ಏತ್ ಶೋಕ್ ಆತುಂಡು ಎನ್ನ fried rice, egg fried rice. ಇಂಚೆ ಮಲ್ಪ್ಲೆ ಮಲ್ತು ತಿನ್ಲೆ, ಮಸ್ತ್ ಟೇಸ್ಟ್ ಆಪುಂಡು. ಬೇತೆ ಬೇತೆ ತರಟು ಮಲ್ತು ತೂವೊಡು, ಅದ ಟೇಸ್ಟ್ ನಮಗ್ ಗೊತ್ತಾಪುಂಡು ಎಂಚೆ ಎಂಚೆ ಆತನ್ ಪಂದ್. ಚಮಚೋಡು ತೋಜಾವೆ ನಿಕಲೆ ಏತ್ ಲಾಯ್ಕ್ ಆತನ್ ಪಂದ್. ನಿಕುಲ್ಲ ಮಲ್ಪ್ಲೆ ಇಂಚೆನೆ. Okay bye.